Hi ಮಾತೆರಿಗ್ಲ happy Sunday ಬಂದು ಇನ್ನಿತ ವಿಡಿಯೋ ನಾನು ಶುರು ಮಲ್ತೊಂದುಲ್ಲೆ ಚೆನ್ನ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಚಿನ್ನಿ ಲೈಕ್ಲ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ ಶೇರ್ಲ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತೂಲೆ ಇನಿ ಯಾನು ಒಂಜಿ ರೆಸಿಪಿ ನಿಕಲುಂಟು ಶೇರ್ ಮಲ್ತೊಂದುಲ್ಲೆ ದಾಯೆಗ್ ಪಂಡ ಉಂದು ಇತ್ತೆ ಉಂಡತೆ ಈ ವರ್ಷಡ್ ಚಳಿ ಪನ್ಪಿನನೇ ಇಜ್ಜಿ ಒಂಜಿ ರಡ್ಡ್ ದಿನಡ್ ಚುಚೂ ಚಳಿ ಇತ್ತುನಾತೆ ಬೊಕ ಪೂರಾ ಸೆಕೆನೆ ಇತ್ತೆದ ದೆಂಬು ಉಂಡತೆ ದೆಂಬು ಪಿನಿ ನಮಕ್ ತಡೆರೆ ಆವೊಂದು ಆತ್ ದೆಂಬು ಈ ವರ್ಷಡು ಏಪ್ರಿಲ್ ಮೇಟ್ ನಾನು ಎಂಚ ಇಪ್ಪುಂಡು ಗೊತ್ತುಜಿ ಮಸ್ತ್ ಪಂಡ ಮಸ್ತ್ ದೆಂಬುಂಡು ನಮಕ್ ಮಧ್ಯಾಹ್ನ ಈ ಒಂಜಿ 10:30 ಗಂಟೆಡ್ದು ಒಂಜಿ 3-4 ಗಂಟೆ ಮುಟ ಮಸ್ತ್ ದೆಂಬು ಈ ವರ್ಷಡ್ ದುಂಬುಲ ದೆಂಬು ಇಪ್ಪುಂಡು ಆಂಡ ಈ ಸರ್ತಿ ಚಳಿ ಆಂಡಲ ಚಳಿತದಲ್ಲ ಒಂಚೂರು ಕ್ಲೈಮೇಟಿಗೆ ಗೊತ್ತಾಂದಿಜ್ಜಿ ಚಳಿ ಪಂದ್ ಏಪ್ರಿಲ್ ಮೇಟ್ ಎಂಚ ದೆಂಬು ಇಪ್ಪುಂಡು ಅಂಚನೆ ದೆಂಬುಂಡು ಈ ವರ್ಷಡು ಅಂಚ ದೆಂಬಿಪ್ಪನಗ ಯಾನ್ ಒಂಜಿ ನಿಕಲ್ನೊಟ್ಟುಗು ರೆಸಿಪಿ ಶೇರ್ ಮಲ್ಪರೆ ಉಲ್ಲೆ ಅವು ನಮನ ತುಳುನಾಡಂತ ಹೆಚ್ಚಾದ್ ರಡ್ಡ್ ಮೂಜಿ ದಿನಕ್ಕೊರ ಈ ಸೀಸನ್ಗ್ ಕೈಪು ಹೆಚ್ಚಾದ್ ಮಲ್ತೊಂದಿಪ್ಪುನನೆ ಐಟ್ ಒಂಜಿ ಯಾನ್ ಸ್ವೀಟ್ ದ ರೆಸಿಪಿ ಆದ್ ತೋಜೊಂದುಲ್ಲೆ ಏನಪ್ಪ ಅಂದ್ ವಿಡಿಯೋ ಕಂಟಿನ್ಯೂ ತೂಲೆ. ನಮ್ಮ ಊರುಡು ಈ ಸೀಸನ್ಡ್ ಬಸಲೆ ಪದ್ಪೆ ಬದನೆ ತುರೆ ಉಂದೇ ಕಂಟಿನ್ಯೂಸ್ ಆದ್ ಕೈಪು ಇಪ್ಪುಂಡು. ಚೆನ್ನೆತ್ತ ಒಂಜಿ ಸ್ವೀಟ್ ಮಲ್ಪುಗ ಅಂದ್ ರಡ್ಡ್ ಭಾಗ ಮಲ್ತೆ ಬಿತ್ತು ತೋಜಾವೆ ಮಸ್ತ್ ಲತ್ತು ತುರೆ ಉಂದು ಲತ್ತು ತುರೆ ತಾನೇ ಎಡ್ಡೆ ಆಪಿ ನೆತ್ತ ಹಲ್ವ ಮಲ್ಪರೆಗ್ ಬಿತ್ತು ಪೂರ ಗೆಪ್ಪೊಡು ಮಾತ್ರ ಬಿತ್ತು ಗೆಪ್ಪೊಡು ಚೂಲಿ ಗೆಪ್ಪೊಡು ಪೂರ ದೆತ್ತುದು ರೆಡಿ ಮಲ್ಪುವೆನ್ ಅರ್ಧದ ತೆತ್ತ ಮಾತ್ರ ಮಲ್ಪುವೆನ್ ಇಡೀ ತುರೆತ ಮಲ್ಪುಜಿ ಚೂಲಿ ಪೂರ ಗೆತ್ತು ರೆಡಿ ದಿತ್ತೆ ಒಂಜಿ ಬಟ್ಟಲ್ಗ್ ಗ್ರೇಟ್ ಮಲ್ಪುಗಂದ್ ಅಂತುಲೆ ತೋಜಾವೆ ಚೂಲಿ ಪೂರ ಗೇದಿನ ಒಂದು ಸಾಫ್ಟ್ ಪಾರ್ಟ್ ಉಂಡತೆ ಬಿತ್ತಿದ ಐಟದ ಬೊಡ್ಚಂದಂಡ ಗೆಪ್ಪೊಲಿ ಯಾನ್ ಗೇದಿಜಿ ಪಂಡ ಯಾಂದಲ ಎಲ್ಲ ಗೆಸ್ಟ್ ಬರ್ಪಿನತೆ ಎಂಕುಲೆಗ್ ಮಲ್ಪುನತೆ ಅಂಚಾದ್ ಯಾನ್ ಉಪ್ಪಾಡು ಪಂದ್ ಲಾ ಗ್ರೇಟ್ ಮಲ್ಪನಗ ಕರೆಕ್ಟ್ ಮಲ್ತರ್ಡ ಸೈ ಸಾಫ್ಟ್ ಇತ್ತಿನ ತುಂಡು ಆಪುಂಡು ಅಂಚ ಅವರೇ ಬುಡೊಡ್ಚಿ ಚೆನ್ನ ಒಂಜಿ ಉಂದು ಸಪೂರದ ಗ್ರೇಟರ್ ಉಂಡು ತೂಲೆ ಐಟೇ ಮಲ್ತೊಂದುಲ್ಲ ಬೇಗ ಬೇಯ್ಪುಂಡು ಪಂದ್ ತೂಲೆ ಪೂರ ಮಲ್ತುದು ಗೆತೊನುವೆ ಪೂರ ಗ್ರೇಟ್ ಮಲ್ತುದು ರೆಡಿ ಮಲ್ತಿಯೆ ಒಂದು ಮಸ್ತ್ ಪೊರ್ತು ದೀಯಂದಾಂಡ ನಮ್ಮ ಕಪ್ಪಾಪುಂಡು ಬೇಗ ಅಂಚ ಮಸ್ತ್ ಪೊರ್ತು ದೀಪಿನ ಬುಡ್ಚಿ ಕಿತ್ತೆ ರೆಡಿ ಮಲ್ಪುಗ ಫಸ್ಟ್ ಒಂಚೂರು dry fruit fry ಮಲ್ಪುಗ ಅಂದುಲ್ಲೆ ಐಕ್ ಒಂಜಿ ಸ್ಪೂನ್ ದತ್ ನೆಯ್ಯಿ ಪಾಡುಂದೆ ನೆಯ್ಯಲ್ಲಿ ಬೆಚ್ಚ ಬತ್ತುಂಡು ಚುಚೂರು ಬೀಜ ದ್ರಾಕ್ಷಿ ಬೊಕ್ಕ ಬಾದಾಮ್ ಕಟ್ ಮಲ್ತಿದ್ದೀನಿ ಪಾಡ್ದು ಚೂರು ನೀಟ್ ಫ್ರೈ ಮಲ್ಪೆ ಸ್ಲೋ ಗ್ಯಾಸ್ ಒಂಚೂರು ಫ್ರೈ ಮಲ್ತುದು ಗೆತೊನುವೆ ನೆನ್ ಹೆಚ್ಚಿನಗಲ ತುರೆ ಪಂಡನೆ ಮಸ್ತ್ ದೂರ ತುರೆಟ್ಲ ಎಡ್ಡೆ ರೆಸಿಪಿ ಆಪುಂಡು ಯಾನ್ ಮುಜಿನಾಲ್ ರೆಸಿಪಿ ಮಲ್ತೆಲಲೆ ಫ್ರೈ ಆಂಡುಂದು ಇತ್ತೆ ಅವೇ ಕಡಾಯಿಗ್ ಯಾನ್ ಗ್ರೇಟ್ ಮಲ್ತಿತ್ತಿನೆನ್ ಪಾಡುವೆ ಪೂರ ಪಾಡುಂಡೆ ಇತ್ತೆ ಏತುಂಡು ತೂಲೆ ಉಂದು ಬೇಯ್ತಾಯಿ ಬೊಕ್ಕ ನೆತ್ತ ಅರ್ಧ ಆಪುಂಡು. ಹೆಚ್ಚಿನಕಲೆ ತುರೆ ಪಂಡ ಇಷ್ಟ ಇಪ್ಪುಜಿ ಸತ್ಯ ಅನ್ಪಿನೆ ಪಂಡ ತುರೆ ಕೈಪ್ ಮಲ್ತನ ಒಂತೆ ಚಪ್ಪೆ ಚಪ್ಪೆ ತುರೆ ಉಪ್ಪು ಗರಿ ಅವು ಒಂಚೂರು ಲಾಯ್ಕ್ ಆಪುಂಡು ಬೊಕ್ಕ ಬೇತೆ ಇಂಚ ರಸಕ್ ಪೂರ ಮಿಕ್ಸ್ ಮಲ್ತಡ ಆಪುಂಡು ರಡ್ಡ್ ಮೂಜಿ ಎಟ್ಟಿ ಪೂರ ಪಾಡ್ದು ಮಲ್ತಂಡ ಚೂರು ರುಚಿ ಆಪುಂಡು ಐಕಾದ್ ಯಾನ್ ಇನಿ ಅರ್ಧ ತುರೆತ ಒಂಜಿ ಹಲ್ವ ಮಲ್ತ್ ತೋಜಗ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪುಗ ಪಂದ್ ಇನಿ ಹಲ್ವ ಮಲ್ತೊಂದುಲ್ಲೆ ತುಲೆ ಒಂತೆ ಬೇಯ್ತುಂಡ ಆತಿ ಅದಗನೆ ಏತ್ ಕಮ್ಮಿ ಆಂಡ್ ತುಲೆ slow medium gas ಉಂದೆನ್ ಬೇಯ್ಪಾವೊಡು ಕುಕ್ಕರ್ಡ್ಲ ಮಲ್ಪರೆ ಆಪುಂಡು ಆಂಡ ಕುಕ್ಕರ್ ಡ್ದು ಉಂದು ಮಸ್ತ್ ಎಂಕ್ ಎಡ್ಡೆ ತೋಜುಂಡು ಅಂಚಾದ್ ಯಾನ್ ಉಂದು ಮಲ್ಪುವೆ ನೆಟ್ ಏತ್ ನೀರು ಬುಡ್ತುಂಟುಲೆ ಬೇಯರ ದೀವನ ಏಪಲ ನಿಕ್ಲ್ ಪಕ್ಕ ಬೇಯ್ಪುಂಡು ಪಂದ್ ನೀರು ಮೈಪೊಡ್ಚಿ ನೆಟ್ ಇತ್ತಿನ ನೀರೇ ಇಯ್ಯ ಉಂಡು ನೀರು ಮೈತ್ ಬೇಯ್ಪಾರೆ ಪೂರ ಪೋಡ್ಚಿ ತುರೆಟ್ ನೀರ್ದ ಪಸೆ ಇಪ್ಪುಂಡತ್ತೆ ಅವ್ವೇ ಆಚರೆಗೆ ಸುಮಾರು ಪೊರ್ತು ತಾಗುಂಡು ಕುಡ ನಮ್ಮ ನೀರು ಪೂರ ಮೈತಂದಂಡ ಜಾಸ್ತಿ ಆಪುಂಡು ಅಂಚಾದ್ ರಡ್ಡ್ ನಿಮಿಷಗೊರ ತಿರ್ಗ ಒಂದೇ ಇಪ್ಪೊಡು ಆಪುಂಡು ಒಂತೆ ಬೇಯ್ತುಂಡು ಒಂಜಿ 25% ಬೇಯ್ತೊಂದು ಬೈದುಂಡು ಕಮ್ಮಿ ಕಮ್ಮಿ ಆವೊಂದು ಬತ್ತುಂಡು ತುಲೆ ಮಾತ್ರ ಇಂಚೆನೆ ಬುಡಡೆ ಚಮಚಡ್ ಮೋತೊಂದೇ ಇಪ್ಪುಲೆ ಇಜ್ಜಿಂದಾಂಡ ಅಡಿ ಪತ್ತುನ ಚಾನ್ಸ್ ಇಪ್ಪುಂಡು. ಒಂಜಿ ಗ್ಲಾಸ್ ಪೇರ್ ಗೆತೊಂದೆ ತುಲೆ ಯಾನ್ ಪೇರುನು ಒರಾನೆ ಪಾಡೊಂದು ಇಜ್ಜಿ ನೆಕ್ ಒಂಜಿ ಚುಚುರೇ ಚುಚುರೇ ಪಾಡುವೆ ದಾಯೆ ಪಂಡ ಒರೊರ ಬೆಚ್ಚಗೊಂದು ಪೇರ್ ಪಾಡ್ನಗ ಪೇರ್ ಪುಡವುನ ಚಾನ್ಸ್ ಇಪ್ಪುಂಡು. ನಮ ಗಾಜರ್ದ ಹಲ್ವ ಪೂರ ಮಲ್ಪೊತುಲೆ ಐಟ್ ಜಾಸ್ತಿ ಆದ್ ಅಂಚ ಆಪುಜಿ ತುರೆ ತೆಕ್ ಪಾಡ್ನಗ ಒರೊರ ಪೇರ್ ಪುಡವುಂಡು ಐಕಾದ್ ಒಂತೆ ಒಂತೆ ಪಾಡ್ಲೆ ಫಸ್ಟ್ ಒಂಚೂರು ಪಾಡ್ದು ತೂವೊನ್ಲೆ ಉಂದು ಏನ್ ಆಪುಂಡ ನೆಕ್ ಸೆಟ್ ಆಪುಂಡ ಇಜ್ಜ ತೂವೊದು ಬೊಕ್ಕ ಪಾಡ್ಲೆ ಒರಾನೆ ಪೇರ್ ಮೈಪೊಡ್ಚಿ ಒಂಜಿ ಸಲ ಹೆಚ್ಚಿನಗುಲು ಇತ್ತೆ ನಮ್ಮ ಪಿದೇಟ್ಲ ಪೇರು ಕನ್ಪ ಅವು ಪೇರು ನೆಕ್ ಆಪುಂಡ ಇಜ್ಜಂದು ವರ ನಿಮ್ಮ ಐತು ವೇಸ್ಟ್ ಮಲ್ಪುನೇಕ್ ಚುಚೂರು ಪಾಡ್ದು ಟ್ರೈ ಮಲ್ಪುನ ಎಡ್ಡೆ. ಯಾನಂಚ ಒಂಜಿ ಗ್ಲಾಸನ್ ಪೂರ ಅಂಚೆ ಚುಚೂರೇ ಪಾಡ್ದು ಬೇಯ್ಪಾದ್ ಗೆತುನುವೆ. ಪೇರು ಪಾಡ್ದು ಕುದ್ದಿದ್ದೇನೆ ಇತ್ತೆ ಒಂಜಿ 5 ಸ್ಪೂನ್ ದಾತ್ ಪೇರ್ದ ಪೊಡಿಗೆ ತೊಂದೆ. ಒಂದು ನಿಕಲ್ಡ ಇಜ್ಜಡ ಪಾಡೋಡು ಪಂದು ಇಜ್ಜಿದ ಹಲ್ವ ರುಚಿ ಹೆಚ್ಚ ಲಾಯ್ಕ್ ಬರ್ಪುಂಡು ಪಂದ್ಯಾನ್ ಪಾಡೊನ್ನಿ. ಇತ್ತೆ ಒಂಜಿ 5 ಸ್ಪೂನ್ 2 ಸ್ಪೂನ್ ದಾತ್ ಪಾಡೊಂದೆ. ಕೆಲವರು ಮಾವ ಪಾಡುವೆರು ಅಂಚ ಅವು ಪೂರ ನಮ್ಮ ಇಜ್ಜಂದಾಂಡ ನಮ್ಮ ಪೇರ್ದ ಪೊಡಿಲ ಪಾಡೊಲಿ. ಇದು ಒರಿತಿ ನಿನ್ನ ಪಾಡ್ಗನೆಕ್. ಪೂರ ಪಾಡುಂಡೆ ತುಲೆ ಸರಿ ಮಿಕ್ಸ್ ಮಲ್ತುನ್ವೆ. ಒಂದು ಕೆಲವರಿಗೆ ಸ್ವೀಟ್ ತಿನ್ರೆ ಇಷ್ಟ ಇಪ್ಪುಂಡು, ಶುಗರ್ ಪೂರ ಇತ್ತಿನಗುಲು ಶುಗರ್ದ ಬದಲಿಗೆ ಬೆಲ್ಲಲ ಪಾಡೊನುಲಿ. ಯಾನ್ ಮಾತ್ರ ಶುಗರ್ ಆ್ಯಡ್ ಮಲ್ದನಿಕ್ಕ ಬೆಲ್ಲ ಪಾಂಡದಾದ ಅಪ್ಪುಂಗೋದ್ರೆ ಚೂರು ಕಲರ್ ಚೇಂಜ್ ಆಪು, ಚೂರು ಕಪ್ ಕಪ್ ಆಪುಂಡು ಆತಿ. ಸಾರಿ, ರುಚಿ ಮಾತ್ರ ಬೆಲ್ಲದಲ್ಲ ಎಡ್ಡೆ ಆಪುಂಡು, ಸಕ್ಕರೆ ಪಾಡ್ನೆನೆತ್ತು. ಇತ್ತೆ ಸಕ್ಕರೆಗೆ ತೊಂದೆ ಏನೊಂಜಿ 17 12 ಸ್ಪೂನ್ ದತ್ತಿ ತೊಂದೆ. ಅವು ನಿಕಲ್ನ ಟೇಸ್ಟ್ the ಮಿತ್ತು ಪಾಡೋನೆ ದೇಪಂಡ ಯಾನ್ ಪನ್ನ ಅಲ್ಲತ್ತೆ ನಿಕಲೆ ಕರೆಕ್ಟ್ ಆವಂದು. ಕೆಲವರು ತೀಪೆ ಕಮ್ಮಿ ತಿನ್ಪೇರು, ಕೆಲವರು ಜಾಸ್ತಿ ತಿನ್ಪೇರತೆ. ಅವು ನಿಕಲಕ್ಕೆ ಬಾಯಿಗೆ ಎಂಚ ರುಚಿ ಆಪುಂಡು ತೀಪೆ ಆ ಲೆಕ್ಕೊಡು ಪಾಡೋನ್ಲೆ. ಒಂಜಿ ಅಂದಾಜು ಪ್ರಕಾರ ಹದ ತೀಪೆಗೆ ಈತ್ ಬೋಡು, ಒಂಜಿ 10 ಸ್ಪೂನ್ ದಾತ್ ಬೋಡು ಕಿಂಜ ಸ್ಪೂನ್ಡು. ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೆ. ದಾಯಕ್ ಪಂಡ ಸಕ್ಕರೆ ಪಾಡುವ ತುಲಿ ಹೊರ ಪೂರ ನೀರ್ದ ಪಸ ಆಜಿ ತಿನ್ನೆತ್ತ. ಸಕ್ಕರೆ ಪಾಡ್ದ ಈ ಬೊಕ್ಕ ಕೂಡ ಅಂಚನೆ ಸಕ್ಕರೆ ನೀರು ಅನಗನೆತ್ತ ನೀರು ಬಿಟ್ಕೊಂಡು ಹೊರ ಗಟ್ಟಿಯಾದಿತ್ತಂಡು ನೀರೆಂಚ ಬುಡೊಂದುಂಡು. ಒಂದು ನೀರ್ದ ಸಕ್ಕರೆ ನೀರು ಒಂದು ನೀರು ಪೂರ ಡ್ರೈ ಆವಡ ಅದ ಮುಟ್ಟ ಸ್ಲೋ ಗ್ಯಾಸ್ ಒಂದೇನು ಬೇಯ್ಪಾವಡ ಹಾಕೊಂಡು ಸಕ್ಕರೆ ದೊಟ್ಟುಗು ಮೂತೊಂದು ಮೂತೊಂದು ಇಪ್ಪೋಡು. ಇತ್ತೆ ಏಲಕ್ಕಿದ ಪುಡಿ ಪಾಡೆ 1 ಸ್ಪೂನ್ ದಾತು ಏಲಕ್ಕಿದ ಪುಡಿ ಪಾಡೆ. ದಾಯ ಪಂಡ ತುರೆ ಚಪ್ಪೆ ಆತೆ ತುರೆಟ್ ಅಂಚ ಓಲ ಫ್ಲೇವರ್ ಇಪ್ಪುಜಿ ಅಂಚ ಅದು ಒಂಚೂರು ಏಲಕ್ಕಿ ಪುಡಿ ಪಾಡೋಡು ಆಪುಂಡು. ನಮಗೆ ಬಾಯಿ ರುಚಿ ತುಪ್ಪಾತೆ ನಮ್ಮ ಅಂಚ ಅದು ಬಾಯಿ ರುಚಿಗೆ ಬೋಡಿತ್ತಿಲ್ಲಕ್ಕ ನಮ್ಮ ರೆಸಿಪಿ ರೆಡಿ ಮಲ್ಪೋಡು ಆಪುಂಡು ಕೆಲವು ಸರ್ತಿ. ಅಂಚ ಅದು ಒಂಚೂರು ಏಲಕ್ಕಿದ ಪುಡಿಲ ಪಾಡುಂಡೇನು ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ. ಇತ್ತೆನೆಕ್ ಪೂರ ರೆಡಿ ಬನ್ನ ಬನ್ನಾಗ 1 ಸ್ಪೂನ್ ದಾತ್ ನೆಯ್ಯಿ ಪಾಡುವೆ. ನೆಯ್ಯಿ ನಿಕಲಕ್ಕೆ ಟೇಸ್ಟ್ಗೆ ಎಡ್ಡೆ ಆಪುಂಡು. ನಿಕಲ್ ಕೆಲವರಿಗೆ ನೆಯ್ಯಿ ಇಷ್ಟ ಆಪುಂಡು, ಕೆಲವರಿಗೆ ಸೂಟ್ಲ ಆಪುಜಿ ಆಗಲ ಬಾಡಿಗೆ ಅಂಚಿತ್ನಗುಲು ಹೆಚ್ಚು ಕಮ್ಮಿ ಪಾಡೋನೊಲಿ. ಯಾನ್ ಜಾಸ್ತಿ ನೆಯ್ಯಿ ಪಾಡ್ತಿಜಿ, 3 ಸ್ಪೂನ್ ನೆಯ್ಯಿ ಪಾಡ್ದು ತುರೆತ ಹಲ್ವಾ ಮಲ್ತೊಂದುಲ್ಲೆ ಆತೆ. 1 ಸ್ಪೂನ್ ಡ್ರೈ ಫ್ರೂಟ್ ಪೂರ ಫ್ರೈ ಮಲ್ಪರೆಗೆ ತುಂಡೆ ಇತ್ತೆ 1 ಸ್ಪೂನ್ ಪಾಡೆ. ನಾನು 1 ಸ್ಪೂನ್ ನೆಕ್ಸ್ಟ್ ಪಾಡುವೆನು. 3 ಸ್ಪೂನ್ ನೆಯ್ಯಿ ಪಾಡ್ದು ರೆಡಿ ಮಲ್ತೆ. ಬೊಕ ಜಾಸ್ತಿ ನೆಯ್ಯಿ ಪಾಡ್ಂಡ ಎನ್ನ ಮಾಮಿಗ್ಲ ಇಷ್ಟ ಆಪ್ಜಾರ್ ಬೊಕ ತಿನ್ಪುಜೆರ್ ಅಂಚ ಅದೇ ನೆಯ್ಯಿಲ ಒಂತೆ ಕಮ್ಮಿ ಪಾಡ್ದೆ. ನೆಯ್ಯಿ ಪಾಂಡ ಒಂಚೂರು ರುಚಿಟ್ ಹೆಚ್ಚು ಕಮ್ಮಿ ಬರ್ಪುಂಡು, ನೆಯ್ಯಿ ಒಂಚೂರು ಪಾಂಡೆ ಹೆಚ್ಚ ಲಾಯ್ಕ್ ರುಚಿಲ ಬರ್ಪುಂಡು. ಅಂಡ ಮಲ್ತಿ ಬೊಕ ಇಲ್ಲಡಿತ್ನಗುಲು ಮಾತಿಲ್ಲ ತಿನ್ನೋಡು ಆಪುಂಡು ಅತ್ತೆ. ಯಾನ್ ಒಂಚೂರು ನೆಯ್ಯಿ ಕಮ್ಮಿ ಪಾಡ್ದೆ. ಅಂಚ ರೆಡಿ ಆವೊಂದು ಬತ್ತುಂಟುಲೆ ಕುಡೊಂದು ಸ್ಪೂನ್ ಪಾಡೊಂದುಲ್ಲೆ. ಪಿರಾವ್ದ ಸೌಂಡ್ ಪೂರ ಇಗ್ನೋರ್ ಮಲ್ಪುಲೆ, ಯಾನ್ ಪಾತೆರ್ನ ಮಾತ್ರ ಕೆಂಡಡೆ ಯಾವು. ಅಂಚ ಒಂದು ರೆಡಿ ಆವೊಂದು ಬತ್ತುಂಡು ತುಲಿತೆ ಡ್ರೈ ಆವೊಂದು ಬತ್ತುಂಡು. ಈ ಕಡೆ ನೀರು ನೀರು ಇತ್ತುಂಡತೆ ಸಕ್ಕರೆ ಪಾಡ್ತೇನೆ ಲಾಯ್ಕ್ ಡ್ರೈ ಆವೊಂದು ರೆಡಿ ಆಂಡ್. ಏಕೆ ಯಾನ್ ಓವುಲ ಫುಡ್ ಕಲರ್ ಆ್ಯಡ್ ಮಲ್ತೊಂದು ಇಜ್ಜಿ. ಫುಡ್ ಕಲರ್ ಆ್ಯಡ್ ಮಲ್ಪುವೆರ್ ಹೆಚ್ಚಿನಗುಲು ಗ್ರೀನ್ ಕಲರ್ ಪಾಡ್ದು ತೂವರೆ ಪೊರ್ಲು ತೋಜುಂಡು ಪಂದ. ಅಂಡ ನಮಕ್ ಒಂಜಿ ಹೆಲ್ದಿ ಆಯಿನ ಹಲ್ವಾ ತಿನ್ಕ ಪಂದೇನು ಓಲ ಕಲರ್ ಆ್ಯಡ್ ಮಲ್ತೊಂದು ಇಜ್ಜಿ. ರೆಡಿ ಆವೊಂದು ಬೈದುಂಡು ತೂಲೆ ಏತು ಚೂರು ಆಂಡಂದು ಒಂಜಿ ಕಡಾಯಿ ದಾತಿ ಇತ್ತುಂಡು ಫುಲ್ ಕಮ್ಮಿ ಆಂಡ್. ಇತ್ತೆ ಫ್ರೈ ಮಲ್ತಿತ್ತೈತಿ ಡ್ರೈ ಫ್ರೂಟ್ ಅವೇನು ಪಾಡೊಂದುಲ್ಲೆ. ಪೂರ ಪಾಡ್ದಾಯಿ ಬೊಕ್ಕ ಒಂದೆಲ್ಲ ಮಿಕ್ಸ್ ಮಲ್ತೊನ್ಗ. ತುರೆ ಚಪ್ಪೆ ಪನ್ಪಿನಕಲೆ ಇಂಚವರ ಹಲ್ವಾ ಮಲ್ತ್ ಟ್ರೈ ಮಲ್ಪಾಲೆ ತೂಲೆ ಟೇಸ್ಟ್ ಮಲ್ಪಾಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಮಿಕ್ಸ್ ಆಂಡ್ ರೆಡಿ ಆಂಡ್ ತುರೆತ ಹಲ್ವಾ. ಈಗ ಒಂಚೂರು ಗ್ಯಾಸ್ ಆಫ್ ಮಲ್ತು ಸೆಟ್ ಆರೆ ಬಿಡ್ತೆ ಚೂರು ಚಪ್ಪೆ ಬೊಕ್ಕ ತಿನ್ಕ ಬಂದು ಉಂದೆನ ನಿಕುಲು ಫ್ರಿಜ್ ಹಿಡ್ದು ಎರಡ ಒಂಜಿ ವಾರ ಮುಟ್ಟ ದಾಲ ಹಾಲಾಪುಜಿ ಮಸ್ತ್ ಶೋಕ್ ಅದು ಕೋಲ್ಡ್ ಕೋಲ್ಡ್ ಅದು ಒಂಜಿ ವೆನಿಲ್ಲ ಐಸ್ ಕ್ರೀಮ್ ದೊಟ್ಟು ಪಾಡ್ದು ತಿಂದರಂದಾಂಡ ಮಸ್ತ್ ಪಂಡ ಮಸ್ತ್ ಶೋಕ್ ಆಪುಂಡು. ಒಂಜಿ ಬೌಲ್ ಪಾಡ್ ಸರ್ವ್ ಮಲ್ಪೆ. ನೆಕ್ ಕಾಂಬಿನೇಷನ್ ಆದ್ ಐಸ್ ಕ್ರೀಮ್ ಮಸ್ತ್ ಶೋಕ್ ಆಪುಂಡು. ಒಲ್ಲ ಫಂಕ್ಷನ್ ನಿಗು ತಿಂದಿಪ್ಪರು ಮಸ್ತ್ ಫಂಕ್ಷನ್ ಲೋಕಿ ಕಾಲ್ವ ದೂದಿ ಕಾಲ್ವ ಬಂದಿಪ್ಪುಂಡು ತುರೇತ ಹಲ್ವ ಮಸ್ತ್ ಕಡೆಟ್ಲ ಮಲ್ತಿಪ್ಪೆರು ಮಸ್ತ್ ಕಲರ್ ಪಾಡ್ದಿಪ್ಪೆರು ಅಂದೆ ಗ್ರೀನ್ ಗ್ರೀನ್ ಇಪ್ಪುಂಡು ಅಂದ್ ಕಲರ್ ಆ್ಯಡ್ ಮಲ್ಜಿತ್ತು ಅಂಥದ್ದು ಸಿಂಪಲ್ ಉಂಡು. ಒಂದೊಂಜಿ ಪ್ಲೇಟಿಗೆ ಒಂದೇನು ಪಾಡ್ದ ಪ್ಲೇಟಿಗೆ ಪಾಡ್ದು ಇದನ್ನೇ ಮಸ್ತ್ ಶೋಕ್ ಆತುಂಡು ಟೇಸ್ಟ್ ಮಸ್ತ್ ಲಾಯ್ಕ್ ಆತುಂಡು. ನಿಕುಲು ಒಂದೇನು ಟ್ರೈ ಮಲ್ಪಲೆ ಬೊಕ ನಿಕುಲು ಎಂಚ ಪಂದ್ ಎಂಕ್ ಕಮೆಂಟ್ ಮಲ್ಪನ್ಲೆ. ಅಂಚನೆ ನಿಕುಲು ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಿಂದಾಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ಒಂದು ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ಲ ಮಲ್ಪಲೆ ಜನೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಪಂದ್ ಇನಿತ ವಿಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.